ಕ್ಯಾಮರಾ ಮೂಲೆ ಲೆಫ್ಟ್ ಫುಲ್ ಮಾಡ್ಲಾ ಕಾಲು ಹಿಂಡಿ ಮತ್ತೆ ಚೂಚು ಚೂಚು ನೆಕ್ಸ್ಟ್ ಯಾರಲ್ಲ ಚೂಚು ಬೇಕು ಓಹ್ ಓಹ್ 8 minutes ಉಂಡು 9 minutes ಪೋಲೆ ಪೋಲೆ ಅಂತ ಕಡಕ ನಾನು ಪೋಲೆ ಪೋಲೆ ಬಂಡಲ್ಲ ಜಪ್ಪ ಒಂದಿಜ್ಜೆರು ನನಗೆ ಇಷ್ಟ ಇದ್ದೆ ಗೋಪಿಗೆ ತುಂಬ ಒಂದು ಆಶೀರ್ವಾದ ಬರಲಿ ಬಾಬಾ ನಾನೇ ರಕ್ಷಿ ಊರುಂಡಿ ಅಂದು ಐದಕ್ಕೆ ತಕ್ಕ ಕೊಕ್ಕದಿಕ್ಕ ಬಾಯ್ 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 ಹಾಯ್ ದೇವ್ಜ ಹಾಯ್ ಬಲ್ಲೆ ಏನು ಹಾಯ್ ಹಾಯ್ ಬನ್ನಿ ಆರು ಒತ್ತುಂಡು ಆದವನು ಪೂರ ಬಿಸಿ ನಾನು ರೆಡ್ ಕಲರ್ ಗೊತ್ತಿದೆ ನಾನು ಅದು ನೋಡಿದೆ ಯಾನ್ ಅಲ್ಕುಚಿಲೆ ಹಾಯ್ ಅಲ್ಲ ಟ್ರೈನ್ ಹೋಗ್ತಿಲ್ಲ ಅಲ್ಲ ಟ್ರೈನ್ ತಿಲ್ಲ ಟ್ರ್ಯಾಕ್ ತಿಲ್ಲ ಅಲ್ಲ ಇಲ್ಲಿ ಬರ್ತೀನಿ ವಾವ್ ಸೂಪರ್ ಜೋಜೋ ಅಷ್ಟು ಸ್ಲೋ ಉಂಟು ಹಾಯ್ ಆಯ್ತು ಮಿಕ್ಕ ಜನ ವತ್ನ ಮಂತ್ ತೆಗ್ದಿದ್ದೀವಿ ಸದ್ಯಕ್ಕೆ ಅಂಕುಲಲ್ಲ ನನಗೆ ತೇರು ದಾದ ಬಂದ್ಬನು ಟ್ರೈನ್ ದ ಸ್ಪೀಡ್ ತೂಪುರೆ ದಾದೆ ಟ್ರೈನ್ ಸ್ಪೀಡ್ ಬರುಂಡಿಜ್ ದೇ ರಜಾ ಇದು ಇಲ್ಲಿಗೆ ಅಪ್ಪು ಅಲ್ಲ ಅಮ್ಮಲೆ ಪುಣ್ಯ ಚಾರ್ಜಿಗೆ ಡೀಲೆ ಬೋದಿತ್ತಲ್ಲ ಇಲ್ಲ ಹೆಂಗಿತ್ತೆ ಬ್ಯಾಂಗ್ಳೂರು ಬಿಟ್ಟಿದ್ದಾರ್ದ ಒಂದು ಟ್ರೈನ್ ಮುರುಡೇಶ್ವರ ಟು ಬ್ಯಾಂಗ್ಳೂರು ಓಕೆ ಆಂಡ ಒಂದು ಹಾಸನ ಅದು ಮೈಸೂರು ಮಂಡ್ಯ ಅದು ಹೋಗ್ಬೋದು ಬ್ಯಾಂಗ್ಳೂರು ಮಂಡ್ಯ ಸೊ ಆ್ಯಕ್ಚುಲಿ ಟ್ರೈನ್ ಕುಡ್ಲಾರ್ದು ಡೈರೆಕ್ಟ್ ಹಾಸನ ಸಕಲೇಶ್ವರ ಹಾಸನ ಅದು ಕೊನ ಬೇಗ ಇತ್ತು 9 hours ಬಟ್ ಒಂದು 11 hours ಇರ್ತದೆ ಯಾಕಂಡ ಮೈಸೂರು ಮಂಡ್ಯ ಅದು ಹೋಗ್ಬೋದು ಇದು ಇಂಕ್ಲೂಡ್ ಒಂದು ಫಸ್ಟ್ ಕ್ಲಾಸ್ ನೆಕ್ಸ್ಟ್ ಕ್ಯಾಬಿನ್ ಅಲ್ಲಿ ಪಂಪೇರು ಕ್ಯಾಬಿನ್ ಪಂಡ ಒಂದು ಡೋರು ಓಕೆ ರೂಮ್ದೆಲ್ಲ ಕೊಟ್ಕೊಂಡು 4 ಸೀಟಿನ ಅಂದ ತಿರ್ತಿಡು ఒక మిత్తి మస్తు అగేల ఉండి ఇంత తూపరది నీకు తెలియదు నేత మల్ల ఉండాలి ఈతత్తు ఈత్ మన్ను కుర్చీకి మన ఇంకి బండి ఇదే ముక్క బాడినది ఒక అల్ప స్టెప్స్ ఉండు నిత్త పోకునైతే బొక్క అయినట్టు బెల్ ఉండు బెల్ వస్తుండ అటెండర్ నట్లు బರ್ತೇವೆ ದಾದ ಕೂಡ ಕೇಂದ್ರ ಬೊಕ್ಕ ಇದು ಫುಡ್ ಆರ್ಡರ್ ಕೊಡ್ತೀರಿ ಆಡ ಆಕ್ಚುಲಿ ಪುತ್ತೂರು ಸ್ಟೇಷನ್ ಆನಾಗ ಫುಡ್ ಬರ್ಕೊಡ ಅರೌಂಡ್ 8 ಗಂಟೆಗೆ ಸೊ ಇನ್ನು ಮುರುಡೇಶ್ವರ ಹಿಡಿದು ಕುಡ್ಲಾಗ ಅರೌಂಡ್ 6 ಆನಾಗ ಬರ್ಕೊಂಡು ಒಂದು ಅರ್ಧ ಗಂಟೆ ಮುಂಚೆ ಟಾಯ್ಲೆಟ್ ಅವ್ರು ಮತ್ತೆ ಕ್ಲೀನ್ ಮಾಡ್ತಾರೆ ಮತ್ತೆ ಚೆಕಿಂಗ್ ಮಾಡ್ತಾರೆ ಇಲ್ಲೇ ಜೋಕ್ಲಿತ್ತಿನ ಕಂಫರ್ಟ್ ಅದು ಪೋಲಿ ಅದು ಫ್ಯಾಮಿಲಿಗೆ ಒಂಜಿ ಎಡ್ಡೆ ಕಂಫರ್ಟ್ ಆಗ್ಬೋದು ಮళ్ళీ ಒಂಜಿ ರೂಮ್ದೆಲ್ಲ ಹೋಗ್ಕೊಂಡಿದ್ದಲ್ಲ ಫುಲ್ ಕವರ್ ಒಂಜಿ ರೂಮು ಫುಲ್ ಎ ಸಿ ಒಂಜಿ ರೂಮ್ಗೆ ಡೆಡಿಕೇಟೆಡ್ ಎ ಸಿ ಉಪ್ಪುಂಡು ನೆಟ್ಟು ಫುಲ್ ಕೂಲ್ ಉಪ್ಪುಂಡು ఒక ಸೀಟ್ ಮಲ್ಲ ಉಪ್ಪುಂಡು ಕಂಡತ್ತ ಅಮ್ಮಗೆ ಬೊಕ್ಕ ಬಾಳೆಗೆ ಮಾತ್ರ ಜಪ್ಪನಾಗ ಕಂಫರ್ಟ್ ಉಪ್ಪುಂಡು ಇದನ್ನ ಸೀಟ್ ಒದಿಯಾಗ ಎಲ್ಲಿ ಉಪ್ಪುಂಡು ಅದೇ ನೆಟ್ಟೆ ಕಂಫರ್ಟ್ ಆಗ್ತದೆ ನೆಕ್ ಕ್ಯಾಬಿನ್ ಅಂತ ಪನ್ಪೇರು ಅಂಚೆನೆ ಕುಡಂಜಿ ಉಂಡು ಅವು ಐಕ್ ಕ್ಯೂಪ್ ಪನ್ಪೇರು ಪಂಡ ಕಪಲ್ಸ್ ಐಕ್ 2 ಜನಕ್ಕೆ ಮಾತ್ರ ಕುಲ್ಲರ ಪಂಡ ಇತ್ತೆ ಒಂದು ಈತ ಮಲ್ಲ ಉಂಡು ಅದ ಒಂದು ಎಲ್ಲಿ ಒಪ್ಪುಂಡು ನಿತ್ತಿಲ್ಲ ಇರ್ತಿಲ್ಲ ಸೀಟ್ ಐಕ್ ಅವಳ ಐತೆ ಮಲ್ಲ ಒಪ್ಪುಂಡು ಸೀಟ್ ಆಗ್ತಿಲ್ಲ ಐಕ್ 2 ಜನ ಐಕ್ ಕ್ಯೂಪ್ ಪನ್ಪೇರು ಅವಳ ಫಸ್ಟ್ ಕ್ಲಾಸ್ ಉಲಾಡ ಸೊ ನೆಟ್ ಒಂಜಿ ಆಜಿ ಕ್ಯಾಬಿನ್ ಇತ್ತಲ್ಲ 2 ಮೂಜಿ ಫ್ಯಾಮಿಲಿಗೆ ಎಟ್ಟ ಕಂಫರ್ಟ್ ಉಪ್ಪುಂಡು ಪ್ರಾಯದಕ್ಕೆ ಮತ್ತು ಆರಾಮ್ಸೆ ಹೋಗಲಿ ಅಂಚನೆ ಫ್ಯಾಮಿಲಿ
ಜೋಕ್ಲು ಮಾತಾಡ್ಕೊಂಡು ಆರಾಮ್ಸೆ ಇರ್ತಾರೆ ಕಿರಿಕಿರಿ ಇದ್ದಲ್ಲ ಪ್ಯಾಸೆಂಜರ್ಗೆ